ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಬ್ಲೋಗ್ ನಿಧಿ ಕೇರ್ ಬ್ಲೋಗ್. ಮತ್ತು ಇಂಚೊಲ್ಲರು ಹುಷಾರಲ್ಲಿ ಬಂದು ಎನ್ನೆ ಸೊ ಇಂಥ ವಿಷಯದಾಲೈತಿ. ಸೊ ಯಾನು ಎನ್ನ ಪುದರ್ದಾದ ಎನ್ನ ಸೆಲ್ಫ್ ಇಂಟ್ರೊಡಕ್ಷನ್ ನಾನು ಮಂತದಿಜ್ಜಂದೆ 100 ಸಬ್ಸ್ಕ್ರೈಬರ್ ಆವಡ್ ಬಂದು ಏನು ಕಾತು ಕುಲ್ದಿದ್ದೆ. ಸೊ ಫೈನಲಿ 100 ಸಬ್ಸ್ಕ್ರೈಬರ್ ಕರೆದೇರು. ಸೊ ಐಕೆ ಏನಿತ್ತೆ ಅವೇನು ಮಂತರ ಕುಲ್ದೆ. ಸೊ ಈ ಸಂಡೇ ವಿಷಯದಾಲೈತಿ ಅವೇ ದಾದಪುರ ಏನು ದಾದ ಬೇಲೆ ಮಂತೊಂದು ಇಲ್ಲ ಏರ್ಪುರ ಹೋಗ್ತೀನಿ ಬಂದು ಅದರ ಬಗ್ಗೆ ಇಟ್ಲೆ ಪಂತೆ. ಸೊ ಎನ್ನ ಪುದರ್ ನಿಧಿ ಪಂದು. ಸೊ ಯಾನು ಟೀಚಿಂಗ್ ಮಂತೀನಿ ಕುಡ್ಲಾಡು ಅದ್ರ ಬಗ್ಗೆ ಇಲ್ಲಡೆ ಮೂಜಿ ಜನ ನಮ್ಮ ಯಾನು ಎನ್ನ ಮೆಗ್ಗೆ. ಸೊ ಅಕ್ಲೆ 2 ಜನಕ್ಕೆ ವೀಡಿಯೋ ಬರ್ರೆ ಇಷ್ಟ ಐತಿ. ಸೊ ಈಗ ನಾನು ವೀಡಿಯೋ ಮಂತಿದ್ದಿ ಕೆಲವರು ಹೇಳ್ಕೊಳತ್ತೆ ಅಕ್ಲೆಗೆ ಇಷ್ಟ ಐತಿ, ಅಮ್ಮಗೆ ಇಷ್ಟ ಉಂಟು, ತಾಯಿಗೆ ಇಷ್ಟ ಐತಿ. ಅಣ್ಣನ ಮೇಲೆ ವೀಡಿಯೋ ಮಂತ್ ಪಾಡೊಂದು. ಸೊ ಅಂಚ ಬಾಕಿ ಇಂಕಲ್ನ ರೂಬಿ ಇಲ್ಲದೆ ನಾಯಿ ಇಂಗ್ಲೀತ್ ಜನ ಉಪ್ಪುನು. ಸೊ ಇಂಕುಲು ಮುಲ್ಪ ಬತ್ತ ಕುಲ್ದು ಒಂಜಿ 5 years ಕರಿಂದ ಆತು. ಸೊ ದುಂಬು ಏನು ಲಾಸ್ಟ್ ಟೈಮ್ ವೀಡಿಯೋ ಪಾಡ್ದಿರ್ತದೆ ಇಂಕುಲು ತಿತ್ತಿಲ್ಲ ಲಿತ್ತೀನಿ ಅದ್ರ ಬಗ್ಗೆ ಇಂಕುಲು ಇಂಚಿ ಬತ್ತದು ಮುಲ್ಪ ಕುಲೀನಿ. ಇಂಕುಲ ಟೋಟಲ್ ಫ್ಯಾಮಿಲಿ ಪಂಡ ಎನ್ನ ಅಮ್ಮಗೆ ರಂಜನ್ನೆ ಒಂಚಿ ಮೆಗ್ದಿಪ್ಪುನು. ಸೊ ಅನ್ನಗ ಅರೆಗ್ 2 ಜನ ಜೋಕು ಮರಣಿ ಪುಂಜೋಕು ತುಪ್ಪಾಯತಿ ಅವು ಅಕ್ಕುಲವಳು 4 ಜನ ಉಳ್ಳೇರು, ಮಾಮು ಮಾಮಿ 2 ಜನ ಅಕ್ಕುಲು ಮಿಗ್ದಿನಕ್ಕಳು. ಸೊ ಅವು ಇಲ್ಲ ಇವಕ್ಕ ಇಂಚಿಡು ಎನ್ನ ಚಿಕ್ಕಮ್ಮನ ಅಕ್ಕಳ ನಿಲ್ಲುಂಡು, ಎನ್ನ ಅಮ್ಮನ ಮೆಗ್ದಿನ ಅಕ್ಕಳ ನಿಲ್ಲು. ಸೊ ಅಕ್ಕುಲ 4 ಜನ ಒಪ್ಪುನು. ಅವಳು ಎನ್ನ ಚಿಕ್ಕಮ್ಮ ಚಿಕ್ಕಪ್ಪ ಬಕ್ಕ 2 ಜನ ಅಂಜೋಕುಲ ಅರೆಗ್. ಸೊ ಅಂಚ ಇಂಕು ಮುಲ್ಪನೆ ಫ್ಯಾಮಿಲಿ ಮುಲ್ಪನೆ ಕೈತಲ್ಲ ಇಂಗುಲ್ಲ ಮೂಜಿ ನೆತ್ತ ಕವರ್ದ ಫ್ಯಾಮಿಲಿ. ಸೊ ಅಂಚ ಮೂಲೆ ಎಲ್ಲ ಫ್ಯಾಮಿಲಿ ಮಸ್ತ್ ಮಲ್ಲ ಎನ್ನ ದೊಡ್ಡ ಪಂಡ ಅಮ್ಮಗೆ 3 ಜನ ಜೋಕುಲು ಅಂಚ. ಸೊ ಬಕ್ಕದಾದ ತಾಲೆಕ್ಕಿ ಅವೆ ಎಂಕುಲು ನಂದು ಇಲ್ಲು ಪಂಡ ಇಂದು ಆ್ಯಕ್ಚುಲಿ ಕಟ್ಟದು ಮಸ್ತ್ ಸಮಯ ಆಗಿತ್ತನು ಇಂಕ್ಲು ಅವಿ ರೀಸೆಂಟ್ 5 years ಆಡತಿ ಕುಲ್ದು ಮೊತ್ತ. ಸೊ ಅಂಚ ಒಂದು 21 years ಬ್ಯಾಕ್ದ ಇಲ್ಲು. ಸೊ ಅಂಚೆನಿತ್ತಂದ್ರೆ ಅದ್ರ ಇಂಕುಲು ಒಂಚೂರು ರಿನೋವೇಷನ್ ದ ವಿಡಿಯೋ ಎಲ್ಲ ಪಾಡ್ದೇನೆ ಇಟ್ಲಿಗೆ ಟೂವಲ್ಲಿ ಏನು ಚಾನಲ್ ಉಂಡು. ಸೊ ಅಂಚ ಬಕ್ಕ ಆತೆ ಈ ವಿಷಯ ಇಂಕುಲು ಆತೆ ಈಗ ಕಾಂಡ 9 to 5 ಡ್ಯೂಟಿ ಅವರ್ಸ್. ಸೊ ಕ್ಲಾಸಸ್ ಉಪ್ಪುನಾಗ ಇಪ್ಪುಂಡು ಇತ್ತೆ ಡಿಗ್ರಿ ಕಾಲೇಜ್ ಐತೆ, ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಕಾಲೇಜ್ ಅವು. ಸೊ ಇತ್ತೆ ಕ್ಲಾಸಸ್ ಆವೊಂದುಂಡು. ಸೊ ಇಂಕ ಆರ್ಟ್ ಸೆಮ್ಮುಡು ಮಾತ್ರ ಮಸ್ತ್ ಕ್ಲಾಸ್, ಈ ಮಂತ್ ಸೆಮ್ಮುಡು ಅದು ಕ್ಲಾಸ್ ಇಜ್ಜಿ. ಸೊ ಥಿಯರಿ ಬಗ್ಗೆ ಪ್ರಾಕ್ಟಿಕಲ್ ಹ್ಯಾಂಡಲ್ ಮಾಡ್ತಂದಿಲ್ಲ ಅಂಚ. ಎನ್ನ ನಾನು ಆ್ಯಕ್ಚುಲಿ ಕಂಪ್ಯೂಟರ್ ಸೈನ್ಸ್ ಆ್ಯಂಡ್ ಇಂಜಿನಿಯರಿಂಗ್ ಮಾಡ್ತೀನಿ WPT'd. ಸೊ 2020 ನಾನು ಪಾಸ್ಟ್ ಔಟ್ ಆಗ್ತೀನಿ ಅಲ್ಪದು. ಅದ್ರ ಬಗ್ಗೆ ಕೊರೋನಾ ಬರ್ತದೆ ಗೊತ್ತಿತ್ತು. ಅದಕ್ಕೆ ಕೊರೋನಾದಪ್ಪ ಮಸ್ತ್ ಬಂಗಾದಿತ್ತು, ಜಾಬ್ ಪೂರ ನಾಡ್ರ ಮಸ್ತ್ ಬಂಗಾದಿತ್ತು. ಇಂಟರ್ವ್ಯೂಸ್ ಕೊರೋನಿತ್ತೆ ವಿನ್ನನ್ ಸಾಫ್ಟ್ವೇರ್ ಪೂರ ಓದಿತ್ತೆ. ಬಕ್ಕ 6 month ಏನು ಚೆಕ್ಕಿದೆ ಆಫೀಸ್ ಸ್ಟಾಫ್ ಆದ ವರ್ಕ್ ಮಾಡ್ತೆ. ಅದ್ರ ಬಕ್ಕ ಇಂಕ್ ಆ್ಯಕ್ಚುಲಿ ಇಂದು ಜಾಬ್ ಇಂಕ್ ಫಸ್ಟಿಗೆ ಆಫರ್ ಬರ್ತದಿತ್ತು. ನಾನು ಸೆಲೆಕ್ಟ್ ಆದಿತ್ತೆ 3rd ರೌಂಡ್ ಮುಟ್ಟ ಬಕ್ಕ ಒಂಚೂರು ಮಿಸ್ ಆದಿತ್ತು. ಸೊ ನೆಕ್ಸ್ಟ್ ರೌಂಡ್ ಹುಡುಕಿರೆ ನಾನು ಲೆತ್ತದಿತ್ತೇರು. ಸೊ ಇಂಟರ್ವ್ಯೂ ಕೊರಿಯೆ ಅಂಚ ಸೆಲೆಕ್ಟ್ ಆಯೆ, ಫಸ್ಟ್ ರೌಂಡ್ ಸೆಲೆಕ್ಟ್ ಆತೆ. ಸೊ ಎರಡು ಬಕ್ಕನ 6 month ಆಯ್ ಬಕ್ಕ ಈ ಜಾಬ್ಗೆ ಅಂತ ಸೇರಿ ಇತ್ತೆ 2 years ಕಂಪ್ಲೀಟ್ ಅವ್ನು ಬರ್ತಾನೆ. ಸೊ ಅಂಚ ಅವೇ ಎಂಕಿತ್ತೆ ಫ್ಯಾಷನ್ ಬಕ್ಕ ಪ್ರೊಫೆಷನ್ ಮಿಕ್ಸ್ ಮಂತರ ಒಂದು ಇಚ್ಚಿದೆ ಬಂಡ ಇಲ್ಲ ಬಣ್ಣ ಮಸ್ತ್ ಲೇಟ್ ಹಾಕೊಂಡು ಮಸ್ತ್ ಬಂಡ 6:30 ಮುಟ್ಟ ಹಾಕೊಂಡು ಬಕ್ಕದ 2 ಬಕ್ಕ ನಮ್ಮ ಮನೆ ವರ್ಕ್ ಉಪ್ಪುಡತ್ತೆ ಅಂಚೆ ಹೆಂಗೆ ವೀಡಿಯೋ ಮಾಡ್ತಾರೆ ಹಾಪಿಗೆ ಕೆಲವು ಫ್ರೀ ಟೈಮ್ ಸಂಡೇ ಹೆಂಗೆ ಮನಸ್ಸಂಡ ನಾನು ವೀಡಿಯೋ ಮಾಡ್ತೀನಿ. ನೆಕ್ಸ್ಟ್ 200 more ಸಬ್ಸ್ಕ್ರೈಬರ್ ಆಂಡ ನಾನು ಡೈಲಿ ವ್ಲೋಗು ಸ್ಟಾರ್ಟ್ ಮನ್ಪು ನಾನು ಟ್ರೈ ಮನ್ಪೆ ಅಂಚೆ ಫ್ಯಾಷನ್ ಬಕ್ಕ ಪ್ರೊಫೆಷನ್ ಮಿಕ್ಸ್ ಮಂತರ ಒಂದಿಚ್ಚಿ ಬೇಜಾರು ಮನ್ಪು ಹಚ್ಚಿ ಇಂಕೆ ಏಪ ಫ್ರೀ ಟೈಮ್ ದಿಕ್ಕು ನಾನು ಶ್ಯೂರ್ ನಾನು ವೀಡಿಯೋ ಮಂತು ಪಾಡುವೆ. ಸೊ ಅಂತ ಇಂಚೆ ನೀಕು ನಾನು ಸಪೋರ್ಟ್ ಇಪ್ಪಾಡು ಏಪಲ್ಲ ಸಪೋರ್ಟ್ ಮಾಡ್ಕೊಂಡು ಇಪ್ಪುಡೆ ಏಪರು ನಮ್ಮ ಚಾನಲ್ನ ಫಸ್ಟ್ ಟೈಮ್ ತು ಉಪ್ಪರು ಪೂರ ವರ ಹಾಕೋದು ತೂಲೆ ಚಾನಲ್ ಇಂಚ ಉಂಟು ಪಂದು ಇಂಚ ಪೂರ ವೀಡಿಯೋಸ್ ಉಂಟು ಪಂದು ಇಂಕ್ಲೆ ಇಷ್ಟ ಆಗಿತ್ತು ನಾನು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ. ಸೊ ಅಂಚ ಬಕ್ಕದಾತು ಏನಿತ್ತೆ ಕುಕ್ಕು ತಿಂದು ಕುಲ್ ಮಾತ್ರ ಮತ್ತೆ ಕುಕ್ಕದ ಸೀಸನ್ ಇದೆ. ಸೊ ಕುಕ್ಕು ತಿಂದು ಕುಲ್ದೆ
ಅಂಚ ಇನ್ನು ಸಂಡೆ ಅಂಚ ಬೇಲೆ ಪೂರ ಆಂಡು ಕುಂಟಾಡ್ದು ಪೂರ ಆಂಡು ಜೊತೆ ಒಂದು ಕುಲ್ಲೆ ಬೆಗಾರ ಒಂದು ದೊಂಬುಂಡತೆ ಮಸ್ತ್ ಒಂಜಿ ದಿನ ವರ್ಷ ಆತನು. ಸೊ ಅವೇ ಕೋಡೆ ಆನೆಂಕ್ಲ ಆ್ಯಕ್ಚುಲಿ ಜಾತ್ರೆ ಇತ್ತನು ಊಟ ಅಮೃತೇಶ್ವರ ದೇವಿಯರ್ನ ಕೋಡೆ ತೇರಿತ್ತನು. ಸೊ ಆ ವೀಡಿಯೋ ಮಾಡ್ಕೊಡೋದು ನೀನು ಬಕ್ಕ ದಾದ ಬಂಡ ನೈಟ್ ಪಿದನ ಚೂರ್ಲೇಟ್ ನನಗೆ ನೈಟ್ ಕೋತೀನಿ ಆ್ಯಕ್ಚುಲಿ ತೇರದು ಪಿದಾಡ್ದು ಆಗ್ತಡು ಪಿದಾಡ್ದ ಬಕ್ಕ ಕರೆಂಟ್ ಬೋಣು ಅಂಚಿಂಗ್ ವೀಡಿಯೋ ಸ್ಟಾರ್ಟ್ ಮಾಡ್ತಾರೆ ಆಯ್ತು ಬಕ್ಕ ರಿಕ್ಷಾ ಬತ್ತನ ಬಂದು ರಿಕ್ಷಾಡ್ ಪೋಯ್ನಿ ಸ್ವಲ್ಪ ಎಲ್ಲ ವೀಡಿಯೋ ಮಾಡ್ತಾರೆ ಆಯ್ತು ಬರ್ಸಮ್ ಬತ್ತಲ್ಲ ಬಂದು ನಾನು ತಿರ್ಗೊಂದಿತ್ತ ಇಂಚ ವೀಡಿಯೋ ಮಾಡ್ತಾರೆ ಆಯ್ತು ಇಂಚ ಒಂಜಿ ಮಿಸ್ ಆಂಡ್ಲು ಹೋಗು ಇದನ್ನ ಮಂತದ ವ್ಯಾನ್ ಕರೆಂಟ್ ಪೋಯಿನ ಒಂದು ಫಾಲ್ಟ್ ಆಂಡು ಇದನ್ನ ಮಂತದ ವ್ಯಾನ್ ಇದು ಅಂಚ ಒಂದು ತೂದಿಪ್ಪರ್ನಿಕಲು ವೀಡಿಯೋ ಪಾಡ್ದೆ ಈತ್ ಬಾಕಿ ಉಂಡು ಎಡೆಮುಟ್ಟ ಅದೇ ನಾನು ಆರ್ಡರ್ ಮಂತ್ರಿ ನೀ ಬರ್ಕೊಂಡು ಪಂತೇರು ಆ್ಯಕ್ಚುಲಿ ಕೋಡೆ ಬೈದು ನಾವು ದೆತ್ತೊಂದಿಚ್ಚ ನೀರ್ಲಿ ಇಚ್ಚಂಡಿಲ್ಲ ಅಂಚ ಇನಿ ಕನಪೆ ಪಂತೇರು. ಸೊ ಅಂಚ ಪಕ್ಕದಾಲ ಇಚ್ಚಿ ಈ ಗೋಡೆಗೆ ಪೇಂಟ್ ಅವೇ ತಾಡತೆ ಈ ಗೋಡೆಗೆ ಪೇಂಟಿಂಗ್ ಆಯರುಂಡು ಈ ಗೋಡೆಗೆ ಪೇಂಟಿಂಗ್ ಆಯರುಂಡು ಪೂರ ಗೋಡೆಗೆಲ್ಲ ಪೇಂಟಿಂಗ್ ಆಯರುಂಡು. ಸೊ ಅಂಚ ಮಾತ ಲೈಪುರ ಈ ಗೋಡೆಲೆ ಪೂರ ಪೇಂಟಿಂಗ್ ಆಯರುಂಡು ಗೋಡೆಲೆ ಪೂರ ಪೇಂಟಿಂಗ್ ಆಯರುಂಡು ಅವೇ ಈ ವೀಕ್ಡ್ ಸ್ಟಾರ್ಟ್ ಪಣ ಮನ್ಪೊಡು ಫಿನಿಶ್ ಮನ್ಪೊಡು ಇದೇ ಆಲ್ರೆಡಿ ಕೊಡ್ದಾತಂತ. ನಾಲ್ ಸೈಡ್ಲ ಕೊಡ್ದಾತನು ಇದೇ ದೊಂಬು ತೋಜುಂಡತೆ ಮಂಚ ನಾಲ್ ಸೈಡ್ಲ ಅವು ಅಂಚಿ ಇಂಚಿ ಎದುರು ಫ್ರಂಟ್ ರಡ್ಡ್ ಪೂರ ಆತನು ಕೊಡ್ದು ಅದಕ್ಕೆ ದಾದ ಬಂಡ ಬಾಕಿಲ್ ಕಂದ ಅಂಚಿ ಅದು ನೀನು ಬಾಕಿಲ್ ಫುಲ್ಲು ಪೋತುನು ತೋಜು ಅದೊಂದು ಮಂತುದು ಸೆಟ್ ಮಂತುದು ಅಂತ ದೀತಿನ ಮಾತ್ರ ಅಂಚ ವಿಷಯ ಬಕ್ಕ ದಾಲಜಿ ಚಿಕ್ಕಮನಡೆ ಪೋಕ್ಕನ ಅಂತೂ ಪಿನ್ನ ಕ್ಲೀನ್ ಮಾಡ್ಕೊಂಡು ಇರಕುಲು ಇತ್ತೆ ಅಕ್ಕನಕುಲು ಬರ್ಪೆ ಬಂಡೇರು ಇನ್ವಿಟೇಷನ್ ದಕ್ಕ ಅಕ್ಕಜಿ ಕೊಡ್ದು. ಸೊ ನೆಕ್ಸ್ಟ್ ಟೈಮ್ ಇತ್ತಂಡ ಈ ವೀಕ್ ಒಂದು ಫುಲ್ ಬ್ಯುಸಿ ಉಂಟು ಈಗಲ್ಲ ನಾವು ಊರ್ದ ನೇಮ. ಸೊ ಫುಲ್ ಬ್ಯುಸಿ ಇಲ್ಲ. ನೆಕ್ಸ್ಟ್ ನಮಗೆ ದಿನ ಒಂಜಿ ಮದಿಮೆ ಉಂಡು ಐ ಕ್ಯಾನ್ ಶೇರ್ ವೀಡಿಯೋ ಮಂತ್ ಪಾಡ್ಲಿಕ್ಕೆ ಮೆಹಂದಿದ ಮದ್ಮೆದ ಪೂರ ಪಾಡ್ವಾನು ಟ್ರೈ ಮನ್ಪ ಪಾಡ್ರ ಹಾಪು. ಸೊ ಪಾಡ್ವಾನು ಟ್ರೈ ಮನ್ಪ ಪಾಡೋಡಿಂಗ್. ಸೊ ಅಂಚ ತೂಂದಿತ್ತಿದೆ. ಸೊ ಅಡೆ ಪೋಯ ತೂಪಿನ ದೊಂಬತ್ತೆ ಅಲ್ಪ ಮಸ್ತ್ ಕಜೋಲ ಉಂಡು ಪರ್ ಅಮ್ಮ ಕುಂಟಾಡ್ದರೆ ಮೂಲೆಂಗ್ಲಿಗೆ ನೀರು ಬರೋದು ಹೆಜ್ಜೆ. ಸೊ ನೀರು ಬರ್ಪುಂಡು ಹೊರವರ ಮಾತ್ರ ಬರ್ಪೀನಿ ಇಂಚಿನ ಬರ್ಪುಜಿ ಅಂಚ ಹಿಂಗೆ ಕುಂಟಾಡ್ದು ಪೂರ ಅಲ್ಪ ಬತ್ತೀನಿ ಅಲ್ಪ ಒಂದು ತಾಜೆಡ್ದು ಅಲ್ಪ ಬಕ್ಕ ಪೂರ ಕುಂಟದ ಅಲ್ಪ ನನ್ನ ಕನಾರೆ ಪೋಡು ಅಂಚ ಬಕ್ಕದಾದ ಬಂಡ ಎನ್ನ ಅಮ್ಮ ಪೋಸ್ಟ್ ವುಮೆನ್. ಸೊ ಟೆಂಪರರಿ ಪರ್ಮನೆಂಟ್ ಅತ್ತು ಎನ್ನ ಮೆಗ್ಗೆಲ ಅವೇಕೆ ಪೋಪಿನಿ ಅವರ ಇಂಚಲ ಪೇಂಟಿಂಗ್ದು ಇಂಚಿನ ಪೂರ ಬೇಲೆ ಪೋಪೆ ಒಂದು ಪರ್ಟಿಕ್ಯುಲರ್ ಬೇಲೆ ಅಂದತ್ತು ಇಂಚ ಟೈಮ್ ತಿಕ್ಕನ ಪೋಸ್ಟ್ ಮ್ಯಾನ್ಲ ಮನ್ಪೋಯ್. ಸೊ ಅಂಚ ಹಿಂಗೆ ಇತ್ತು ಫ್ಯಾಮಿಲಿ ಬಕ್ಕನ್ನ ಚಿಕ್ಕಪ್ಪ ಆರು ಕಾಂಟ್ರಾಕ್ಟ್ ದೆತ್ತೊಂದು ಇಂದು ಮೇಸ್ತ್ರಿ ಯಾರು ಆ್ಯಕ್ಚುಲಿ ಚಿಕ್ಕಮ್ಮ ಇಲ್ಲಡೆಪ್ಪು ಎಡ್ದು ಬಕ್ಕನ ಮೆಗ್ಗೆ ಪಡ ಇಲ್ಲಿ ಮೆಗ್ಗೆ ಮೆತ್ತು ಎನ್ನ ಚಿಕ್ಕಮ್ಮನ ಮಗೆ ಫಸ್ಟ್ದೇ ಮಲ್ಲೇ ಸೆಕೆಂಡ್ PU ಕಂಪ್ಲೀಟ್ ಆಯ್ನ ಹತ್ರ ಇತ್ತು ಆ್ಯಕ್ಚುಲಿ ಇಷ್ಟಿತ್ತೆ ಸೀಟ್ ಎಕ್ಸಾಮ್ ಕುಲ್ದಿತ್ತೆ ಕೊಡತು ಮರಣಿ. ಸೊ ನನ್ನ ಇಂಜಿನಿಯರಿಂಗ್ ಮನ್ಪೋಡು ಪಂದುಲ್ಲೆ AI ಮನ್ಪೋಡು ಒಂದುಲ್ಲೆ. ಸೊ ಅಡ್ಮಿಷನ್ ಪೂರ ಹತ್ತು ಓಡಿತದ ಆತ ಬಂದು ಎಡ್ದಕ್ಕ ನೆಕ್ಸ್ಟ್ ದಾದ ಬಂಡ ನೆಲ್ಲಿ ಮೆಗ್ಗೆ ಆಯ್ ನೆಲ್ಲಿ ಮಗೆ ಆಯ್ ಆ್ಯಕ್ಚುಲಿ ನನ್ನ 7th ಆಯ್ ಅಂಚ ಬೊಕ್ಕ ಮಾಮ ಎನ್ನ ಮಾಮಿ ಯಾರು ಇಲ್ಲಡೆಪ್ಪು ನೋಡಿ ವೀಡಿಯೋ ಪಾಡ್ದಿತ್ತೆ ಬತ್ತಿ ಮನ್ಪುನ ಮಿಷಿನ್. ಸೊ ಅರವು ಮನ್ಪೇರು ಇಲ್ಲಡೆ ಚೆನ್ನ ಬೀಡಿ ಕಟ್ಟುನು ಎಡ್ದಕ್ಕ ನೆಕ್ಸ್ಟ್ ನಮ್ಮ ಮಾಮು ಬಂಡಾರು ಇಂಜಿನಿಯರ್ ನೊಟ್ಟಿಗೆ PWD ಇಂಜಿನಿಯರ್ ನೊಟ್ಟಿಗೆ ವರ್ಕ್ ಮನ್ಪು. ಸೊ ನನ್ನ ಮಲ್ಲ ಮಗಳು ಆಲು ನನ್ನ ಸೆಕೆಂಡ್ PUC ಇಲ್ಲೇ ಮಗಳು ಆಲು ನಾನು 10th ಆ್ಯಕ್ಚುಲಿ ಇಂದು ಇಂಕಲ್ಲ ಫ್ಯಾಮಿಲಿದ ಡೀಟೇಲ್ಸ್. ಸೊ ಅಂಚ
विषय दालची आता नेट पूरा पुरी बायतन मला आता మళ్ళీ బతుకుతాయి 3 ఇంచు రీసెంట్ని మళ్ళీ మళ్ళీ ఆతను మళ్ళీ వెరదది మళ్ళీ ఆతను ಸೊ ಅಂಚ ಬಚ್ಚಂಗ ಇದ್ದ ದೈಲ ಉಪ್ಪೋಡು ಆ್ಯಕ್ಚುಲಿ ಒಯ್ತಂಗೆ ಗೊತ್ತಿದ್ದು ಚಿಪ್ಪಡ್ದ ಬಚ್ಚಂಗ ಇದ್ದಾನೆ ಅದನ್ನು ದೈ ಆತನು ನೆಲ ಗುಲಾಬಿ ಆತನು ಆ್ಯಕ್ಚುಲಿ ಇದು ರೈನಿ ಸೀಸನ್ ಡಾಫಿನ ಪೂ ಗೊತ್ತಿಪ್ಪು ತೂದಿಪ್ಪಾರು ಮುಂದೆ ರೈನಿ ಸೀಸನ್ ಬಂದಿರುತ್ತೆ ಅಂತ ಒಂದು 2 months ಡಿಲೇ ಆದ 3 months ಡಿಲೇ ಆದ ನೆಕ್ಸ್ಟ್ ಇಲ್ಲ ತುಳಸಿದ ದೈತುಲೆ ಫಸ್ಟ್ ನಡ್ನಾಗೆ ಶೋಕಿತ್ತಿರುತ್ತೆ ಫುಲ್ ಅವು ಪೂಂಡು ಪಂತಿ ಪೂರ ಬರ್ತದೆ ಅವು ಆ್ಯಕ್ಚುಲಿ ತಿಮರದ ನಡೆದಿತ್ತತೆ ಅವು ಪೂರ ಇನ್ನೂ ಹಾಕೊಂಡು ಗಲೀಜು ಹಾಕೊಂಡು ಅಂಚ ಸೊ ಅಂಚ ತಕ್ಕನಕ್ಕೆ ಬರ್ತೈತೆ ಈಗ ಕಿತ್ತೆ ಹಣ್ಣು ವೀಡಿಯೋ ಮಂತ್ ಪಾಡ್ವೆ ಸೊ ದಾದ ಪಂಡ ಇದು ಮರೆತು ಪೋಣಿ ದಾದ ಪನ್ನೀರ್ ಬರ್ತದೆ ಮರೆತು ಪೋಣಿ ದಾದ ಪಂಡ ಅವೇ ನೆಲ ಹಚ್ಚಾರ ಬಾಕಿ ಉಂಡೆ ಅಂತೆ ನೆಲ ಹೊಚ್ಚಿದ್ದು ಕ್ಲೀನ್ ದೀನಾತ್ರ ಮುರಣಿ ಫಿರ ಅಂಚೆನ ಅವು ಡೈಲಿ ವರ್ಕ್ ಪೋಂದು ಅಂಚೆನೆ ದಾಲ ಆ ಒಂದು ಸೊ ಇತ್ತೇನ ಕಾಜಿದ ಪುರ ಹೆಂಗೆ ಸಪ್ರೇಟ್ ದೆತ್ತಿಯರುಂಡು ಬಾಕ್ಸ್ ಕಂದೆ ಕೊಡೆ ಹೆಂಗೆ ಅವಲ ಆಯ್ಜಿ ವೀಡಿಯೋ ಬಂತರ್ನೇ ಆಯ್ಜಿ ಮಧ್ಯಾಹ್ನ ಬಂದಾಗ ಸ್ವಲ್ಪ ಓದಿತ್ತ ಕನಾರ ಪುರ ಅವಲ ಆಯ್ಜಿ ಅಂಚ ಸೊ ನಾನು ಇಟ್ಲೆ ತಿಕ್ವೆ ನಾನು ಓಚಿದ್ದು ಬಕ್ಕ ತಿಕ್ವೆ पूरा उचित क्लीन अंत कुल्ले వచ్చి ఇదే పోద్బాతది కన్నే తోచుసి దొంబు శాంత ఫ్రిడ్జ్ ఇడ్దాదం నాలెడ్జ్ ఎక్సెల్ ಅಂಚ ನಾನು ಕಾಜಿ ಒಂದು ಸೆಟ್ ಮಾಡ್ತಾರಂಡು ಕಾಜಿ ಸೆಟ್ ಮಾಡ್ತದ ಆಗ್ಬೇಕಾ ನಿತ್ಯ ಮುಪ್ಪಂತ ಕ್ಲೀನ್ ಮಾಡ್ತಾರಂಡು ಬಕ್ಕ ತಿಕ್ಕ ಕೇಸ್ ಆ್ಯಕ್ಚುಲಿ ಚಾ ಮಾಡ್ತಂದ್ರೆ ಚಾದಿಕ ನಮ್ಮ ಏತು ಮಂಗೆ ದೀಪಂಡ ದೋನ್ ಮಂತದ ನೆಚ್ಚಿ ಮೂಲ ಸ್ಲಿಮ್ ದೀಪಿನ గొంగ నాకు జలపురం ముందు
ಮಸ್ತ್ ಚಾದಿ ಇದು ಪಾಪ ತಿಂದ್ರ ಮ್ಯಾಗಿ ಉಂಟು ಮ್ಯಾಗಿ ಮನ್ ಪುಡಿತೆ ಸಂಚ ఇక్కడ వీడియో మన్పర ఆయచి జోకులు పరవాతిస్తారు అంచ వీడియో మన్పర ఆయచి సో ಎನ್ನ ಚಾ ಬರ್ತೀನಿ ವೀಡಿಯೋ ಪಾಡ್ದು ಎನ್ನ ಈ ವಿಡಿಯೋನು ಎಂಡ್ ಮನ್ಪೆ ಸೊ ವಿಡಿಯೋ ಲೈಕ್ ಆದಿತ್ತು ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಏರ್ಪುರ ನಮ್ಮ ಚಾನಲ್ ಫಸ್ಟ್ ಟೈಮ್ ತೊಗೊಂದಿಲ್ಲ ತಿರ್ಗ ನೆಕ್ಸ್ಟ್ ವಿಡಿಯೋ ಅಂಟಿಲ್ ದೆನ್ ಬಾಯ್ ಬಾಯ್ ನಿಂಗೆ